ತೂಲೆ ಹೆಲ್ಪರ್ನು ಭಯಂಕರ ಬೇಲೆ ಮರಕ್ಕು ಪೂರ ಸಾರನೆ ಇಲ್ಲೊಂದು ಸಾರನೆ ಒಂದುಂಡು ಭಯಂಕರ ಸಾರನೆ ಮೇಸ್ತ್ರಿ. ಪೊಪ್ಪ ಮಗಲ್ನ ಬಾರಿ ಬೇಲೆ ಒಂದುಂಡು. ಮಗಲ್ ಸಾರನೆಗೆ ರೆಡಿ ಆತಲ್. ಲಿಶು ಸಾರನೆ ಅನ್ಪಿಯರ್ನ? ಲಿಶು ಸಾರನೆ ಅನ್ಪಿಯರ್ನ? ಲಿಶು ಇರ್ದಾದ ಅನ್ಪಿಯರೆ? ಹಾಂ, ಅಲ್ಲಿ ಬೇಲೆ ಅನ್ಪಿಯರೆ, ಸಾರನೆ ಅನ್ಪಿಯರ್ ಅತ್ತಲ್. ಮಿಕ್ಸ್ ಅಂತಂದಿಲ್ಲೇರು ಸಾರನೆ ಮಲ್ಪೇರಿಗೆ ಸಾರನೆ ಕಲ್ಲು ಕಟ್ಟುನಿ. ಪಪ್ಪ ಎಲ್ಲ ಮಗಲ್ಲ ಹೆಲ್ಪ್ಗೆ ಮಗಲ್ ಉಲ್ಲಲ್ಲ ಪಪ್ಪಾಗ. ಮತ್ತೆ ಮಗ ಅವೇ ಅವೇ ವೇತ್ ಹೆಲ್ಪ್ ಮನ್ಪೋಲು. ನಿಶು ಪಪ್ಪ ಎಂಚ ಮನ್ಪೇರು ಅಂಚನೆ ಅನ್ಪೋಲು. ಬೇಲೆ ಮನ್ಪುಲೆ ಪಪ್ಪ, ಬೇಲೆ ಮನ್ಪುಲೆ. ಆ ಆ ಆ ಓ ದೇವರೇ, ಅಮ್ಮೇರು ಸರಿ ಅನ್ಪೇರೆ. ಮಗಲ ಅವಿ ಇಪ್ಪೆಡು ಉಂಡಿಯೇ ಅವೆ ಒಂದು ಬುಕ್ಕ ಇಡೀಗ ಪೋವರಲ್ಲಿ ಮನ್ಪೋರ ಇಡೀಗ ಹೋಗ್ಕೊಂಡು. వాళ్ళు గుండికి వాడలే, గుండి మీద నీరు బితాయి. ಅಂದಪ್ಪಿ. బాబా వద్దొచ్చి కారెట్ బత్తుండు. ಮಗಲ್ ಪನಿಯರ ಒಡೆ ಪಾಡೋಡ್ನು ಮಗಲ್ ಪನ್ಪುನಿ. అవే మేలుకు బత్త ఇక మేలు తప్ప మేలు. ಸಾರನೆ ಒಂದುಂಡು ಭಯಂಕರ ಸಾರನೆ ಮೇಸ್ತ್ರಿ. ಹೆಲ್ಪರ್ ಮೂಲು ತೋಂದುಲ್ಲೇರು ಹೆಲ್ಪರ್. ಹೆಲ್ಪರ್ ಇದ್ದಾವೆ ತೂಪುನಿ. ಹೆಲ್ಪರ್ ಹೆಲ್ಪರ್ ನಾನೇ ಗೊಂಬೆ ಉಂಡು. ಗೊಂಬೆದ ಬುಕ್ಕ ದೆತ್ನಾರ್ ಮಾಮಾವೇ. ಗೊಂಬೆ ಬುಕ್ಕ ದೆತ್ನಾರ್ ಪೆರಿಗೆ ಮಾಮ. ಐಕ್ ಬುಬ್ಬ ಆತುಂಡ ಆತ ಐನ್ ದೆತ್ನಾರ್ ಬುಕ್ಕ ಮಾಮ. ಅಲ್ಲಿ ಪೊಲ್ಲೇರು ಶಾಪ್ ಬುಕ್ಕ ದೆತ್ನಾರ್ ಪೇರವೇ. ಹಾಂ, ಮಿಮ್ಮಿ ದಾದ? ಮಿಮ್ಮಿ ಫ್ರೈ. ಮಿಮ್ಮಿ ಫ್ರೈಯಾ? ಹ್ಞೂ ಹ್ಞೂ, ಪೊಡಿ ಪೊಡಿ ಪೂರ ತೂಪಲ ಟೈಮ್ ಮಲ್ಪುನಿ. ರೆಡಿ ಆಂಡ್ ರೆಡಿ ಆಂಡ್ ನನ್ನ ಪೂರ ಕೊಂತು ಕೊಂತು ದೀಪೊಡು. ಹಾಂ, ಮಲ್ಲ ಫೋಟೋ ದೆಪ್ಪೊಡುಗೆ. ಮಿಮ್ಮಿದಾನ? ಹ್ಞೂ, ಮಿಮ್ಮಿಜ್ಜಿ ಮಿಮ್ಮಿಯಾ? ಮಿಮ್ಮಿದ ಫೋಟೋ ದೆಪ್ಪೊಡುಗೆ. ಹಾಂ, ಎಲ್ಲಾನೆ ತೂಲೆ ಹೆಲ್ಪರ್ನು ಭಯಂಕರ ಬೇಲೆ ಮರಕ್ಕು ಪೂರ ಸಾರನೆ. ಒಯ್ಟು ಮಗ ಇರು ಸಾರನೆ ಅನ್ಪುನಂದು ತೋಜಲೆ. ಹಾಂ, ತುಕ ಬ್ರಷ್ ತುಲೆ ತುಲೆ ತುಲೆ. ಏತ್ ಬೇಲೆ ಅನ್ಪುರ ಎಂಕ್ಲ ಮೇಸ್ ಹೆಲ್ಪರ್ ಮೇಸ್ತ್ರದ್ದು ಜಾಸ್ತಿ ಹೆಲ್ಪರ್ ಅನ್ಪುರ ಅತೆ. ಮತ್ತೆ ಮರಕ್ಕಾಂಡು ಸಾರನೆ ಮಂತದ ತೀರ್ತು ನೆಲಕ್ಕೆ ಇತ್ತೆ ನೆಲಕ್ಕೆ ಸಾರನೆ. ಆ ಒಟ್ಟೆ ಇತ್ತನೆ ಪೂರ ಪಾಡ್ಲೆ ಸಾರನೆ. ಅಲ್ಪ ಒಟ್ಟೆ ಒಟ್ಟೆ ಪೂರ ಉಂಡತ. ಐಕ್ ಪೂರ ಸಿಮೆಂಟ್ ಆಡ್ಲೆ. ಮೂಲು ಪೂರ ಮೂಲೆ ಮೂಲು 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 ಐಕ್ ಪೂರ ಸಿಮೆಂಟ್ ಆಡ್ಲೆ. ಎಂತು ಬೇಲೆ ಅನ್ಪೋರತ. ಅಂಚ ಪಾಡ್ಲೆ, ಅಂಚ ಪಾಡ್ಲೆ. ಮುಲ್ತು ಕೊನದೋಲೆ ಕೊನದೋ ಪರದ ಮುಲ್ತು. ಏತ್ ಬೇಲೆ, ಏತ್ ಬೇಲೆ. ಕೈಕ್ ಸಿಮೆಂಟ್ ತಾಗುಂದಂಡ ಕೇನುಚಲ್ ಭಯಂಕರ ಬೇಲೆ. ಈರತ ಮೇಸ್ತ್ರಿ ಎಂಕ್ಲೆಗ್ ದಾನೆ ಗೊತ್ತು ಒಯ್ಕಂದು ಆಡೆ ಮನ್ಪೊಡ್ಚಿ. ನೆಲಕ್ಕೆ ಸಾರನೆ ಅನ್ಪುನೆ. ಅಲ್ಪ ಒಟ್ಟೆ ಒಟ್ಟೆ ಪೂರ ಇತ್ತನ ಗುಂಡಿ ಗುಂಡಿ ಪೂರ ಗುಂಡಿ ಗುಂಡಿ ಒಡ್ಚಿ. ಅಲ್ಲಿ ಬೋಡೈನೆ ಮನ್ಪುಚಲ್. ಹಾಂ, ಇಂದಾ ಪೋಕ್ರಿದುಲ ಲಿಶ್ ಐಕ್ ಪೂರ ಮನ್ಪೆರೆ ಎಜ್ಜಿ. ಲಿಶು ಕೊಟ್ಟುದ ನೆಕ್ ಕೊರ್ಪಿತ್ತೀರಿಗೇನು? ಲಿಶು ಪೆಟ್ಟು ಕೊರ್ಕನ ದಾನೆ? ಒಂಜಿ ಪೆಟ್ಟು ಕೊರ್ಕ ಮಗ. ನೇತು ಸೋಕುದ ಮೇಸ್ತ್ರಿ ತುಲೆ, ಭಯಂಕರ ಮೇಸ್ತ್ರಿ. ಓ, ಆನೆಕ್ಕಿಡಿ ಮುಟ್ಟೊಂದು. ಬಾರಿ ಮೇಸ್ತ್ರಿ, ಬಾರಿ ಮೇಸ್ತ್ರಿ. ಯಾವ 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 ಮೇಸ್ತ್ರಿ ಉಂತಲೆ ಬುಕ ಚುರುಂಡ ಉಲ್ಪ ಆತಜೆ. ಚೂರು ಬೇಲೆ ಅಂತ ಆಡೆ ವಾಡ್ರಜ್ಜಿ ಲಿಶೋ. ಆಡೆ ನೆಲಕ್ಕೆ ಪೂರ ಸಾರ್ ನೆನಪುಲೆ. ಹೂ ಅಲ್ಪ ಒಟ್ಟೆಟ್ಟೆ ಪೂರ ಉಂಡೆ ಕಡೆ ಪನ್ಯ ತಲ್ಪ ಮನ್ಪುಲೆ ಅಂದು ಬುಕ ಬೋಡೈ ನೀ ಮನ್ಪೊರ್ಚಿ ಅವ. ಅಲ್ಪ ಉಜ್ಜುರು ನೆಲಕ್ಕೆ ಪೊಕ್ರಿ ಇಡೀ ಕಲತ್ತು ಬಾರ್ದಲ್ಲ. ಪೊಪ್ಪ ಬತ್ತದ ಶೋಕು ತೂನ ಖುಷಿ ಅವು ಪಪ್ಪಾಗ ಗಲ್ನ ಬೇಲೆಡು ಅಂತೆ ಮಗ ಅಂತಿಗೆ.